ಸತ್ಯಧರ್ಮದ ನೆಲೆಯಾಯಿನ ತುಳುನಾಡುಡ್ ಕಾಯಬುರ್ದು ಮಾಯ ಸೇರಿನ ಅವೇತೋ ಶಕ್ತಿಲೆಡ್ ಬಾಲೆಮಾನಿ ಮಾಯಂದಾಳುಲ ಒಂಜಿ. ತುಳುನಾಡುದ ಗರಡಿಲೆಡ್ ನೆಲೆ ಉಂತುದಿನ ಅವಳಿ ವೀರೆರಾಯಿನ ಕೋಟಿ ಚೆನ್ನೆಯೆರ್ ಒಪ್ಪಬೊಟ್ಟಿನ ತಂಗಡಿಲೆಕ್ಕ ಮಾಯಂದಾಳುಗುಲ ಸ್ಥಾನಮಾನ ಕೊರ್ತೆರ್. ಅಲೆಗುಲ ಬೈದೆರ್ಲೆನೊಟ್ಟುಗು ಪೊರ್ಲುದ ಸೇವೆ ನಡಪುಂಡು. ಬಂದುಳೆ ಬಾಲೆಮಾಣಿ ಮಾಯಂದಾಲನ ಪಾಡ್ದಾನ ಆಧರಿತ ಸತ್ಯಕತೆ ನಿಕ್ಲೆನ ದುಂಬು ಪನೊಂದುಲ್ಲ. ಬಾಲೆಮಾನಿ ಪಾಂಗಾಲ ಗುಡ್ಡೆದ ಬಿರುವೆರೆ ಗುರ್ಕಾರೆ ಆಲಿಬಾಲಿ ನಾಯಕೆರ್ನ ಮೋಕೆದ ಮರ್ಮಲ್ ಪಂಡ ತಂಗಡಿನ ಮಗಲ್. ಮದ್ಮೆ ಆದ್ ವರ್ಸ ಕರಿಯೊಡಾಂಡ ಬಂಜಿನಾಲ್ ಆದ್ ಮಾಮನ್ನನ ಇಲ್ಲಡೆ ಆನು ಬಾಲೆಗ್ ಜನ್ಮ ಕೊರಿಯಲ್. ಅಂಚಾದ್ ಮಾಮನ್ನನ ಇಲ್ಲಡೆ ಪೆದ್ಮೆದಿ ಕೊಟ್ಯಡ್ ಉಪ್ಪುವೊಲು. ಆ ಪೊರ್ತುಗು ಊರುದ ಮಲ್ಲ ಮನೆಸ್ತನದಾರಾಯಿನ ಪಾಂಗಾಲ ಬೂಡುದ ಪಾಂಗಾಲ ಬನ್ನಾರೆರ್ ಅರೆಗ್ ಕನಟ್ ಮಲೆಜುಮಾದಿ ಬತ್ತ್ದ್ ಎನನ್ ಮಲೆರ್ದ್ ಊರುಗು ಕನಲೆ ಮಾಡ ಕಟ್ಟಾದ್ ಸುಗಿಪುಲೆ ನಿಕ್ಲೆನ್ ಕಾತೊಂದು ಬರ್ಪೆ ಪಂದ್ ಕನ ಕಟ್ಟುಂಡು. ಬನ್ನಾರೆರೆಗ್ ಕುಷಿಟ್ ದಿಕ್ಕೇ ತೋಜುಜಿ. ಮನದಾನಿಯೇ ದೈವನ್ ಕನವರೆ ಅಟ್ಟಣೆ ಮಲ್ಪುವೆರ್. ನಾಲ್ ಜನ ಬೇಲೆದಕ್ಲೆನ್ ಲೆತ್ತ್ದ್ ನಿಕುಲು ಊರು ತಿರ್ಗೊಡು ದೈವನ್ ನಂಬೆರೆ ಬಲಿಬೋಗ ಕೊರಿಯೆರೆ ಒಂಜೊಂಜಿ ಬೊಂಡ ಒಂಜೊಂಜಿ ತಿರಿನ್ ಪ್ರತಿ ಇಲ್ಲರ್ದ್ ವಸೂಲು ಮಲ್ಪೊಡೂಂದು ಅಪ್ಪಣೆ ಮಲ್ಪುವೆರ್. ಅಂಚೆನೆ ಊರು ತಿರ್ಗಿಯೆರ್ ನಾಲ್ ಊರುಗುಲಾ ಪಸರಿಯೆರ್. ಮಾತಾ ಜನಮಾನಿಲು ದೈವಗ್ ಒಂಜೊಂಜಿ ಬೊಂಡ ತಿರಿ ಕೊರ್ಪಂದ್ ಒತ್ತೊಂಡೆರ್. ಆಂಡ ಆಲಿಬಾಲಿ ನಾಯಕೆರ್ ಮಾತ್ರ ಎದುರು ಪಾತೆರಿಯೆರ್. ಬನ್ನಾರೆರ್ ಪಂಡೆರ್ ಪಂದ್ ತಿರಿಬೊಂಡ ಕೊರಿಯೆರೆ ಸಾಧ್ಯ ಇಜ್ಜಿ. ಅವೆನ್ ಕೇನೆರೆ ಎಂಕುಲು ಆರ್ನ ಒಕ್ಕೆಲ್ಡ್ ಇಜ್ಜ. ಅರೆಗ್ ಜುಮಾದಿನ ಕಣ ಕಟ್ಟಿನೆಕ್ ಊರ್ದಕುಲು ಕಟ್ಟೆ ಕಟ್ಟೊಡ ಪಂದ್ ಅಬ್ಬರಿಪುವೆರ್. ಮಾಮನ್ನೆ ಮೊಕ್ಲೆಡ ಗಗ್ಗೆಲುನ ಕೇಂದ್ ಬೇಜಾರ್ ಆಂಡ್ ಬಾಲೆಮಾರಿಗ್. ಮಾಮನ್ನ ಪಾಂಗಾಲ ಬನ್ನೇರ್ಡ ದಾಯೆ ಪಗೆ ಸಾದಿ ಬರ್. ಆರ್ ಕೇನ್ನಿ ಮಲೆಜುಮಾದಿಗತ್ತೆ ಕುರ್ದು ಕಡಪಾಲೆ ಪಂಡಲ್. ನಾಯಕೆರ್ ಮರ್ಮಲ್ನ ಪಾತೆರಗ್ ಬೆಲೆ ಕೊರ್ಜೆರ್. ಅರೆನ ಕಡಕ್ಕದ ಉತ್ತರಗು ಬನ್ನಾರೆರ್ನ ಬೇಲೆದಕುಲು ತರೆ ತಗ್ಗಾದ್ ಪೋಪೆರ್. ಬನ್ನಾರೆರ್ಡ ನಡತಿ ವಿಷಯ ಪನ್ಪೆರ್. ಬನ್ನಾರೆರೆಗ್ ತರೆತ್ತ ಮಿತ್ತ್ ಮರ ಬೂರ್ಲೆಕಾಂಡ್. ಮಲ್ಲೆತ್ತಿಯ ಆರ್ ತಿರಿಬೊಂಡ ಕೊರ್ಜಿಂಡ ದೈವದ ಬೇಲೆ ಬಾಕಿ ಆವಂದ್. ದೈವಗ್ ಬೋಡಾಂಡ ನಾಯ್ಗೆರ್ನ ಕೈರ್ದೆ ಆಯನೆ ದೆತೊನಡ್. ನನ ಕಾಳ ಕಲೆವುನ ಬೊಡ್ಚಿ. ವೇಳ್ಯ ದೆಪ್ಪೆರೆ ಬಲ್ಲಿ. ದುಂಬುದ ಕಜ್ಜ ಬಾರಿ ಬೇಗಡ್ ಆವೊಡು ಅಂದ್ ಪನ್ಪೆರ್. ಬೂಡುಡು ಮಾಡೆ ಕಟ್ಟಾಯೆರ್. ಬಾರಿ ಜನಮಂದಿರ್ ಸೇರ್ದ್ ಬುಟ್ಟಿ ಚಾಕ್ರಿ ಮಲ್ತೆರ್. ಅವೆರ್ದ್ ಬೊಕ್ಕ ಮಲೆಕ್ಕ್ ಪೋದು ದೈವನ್ ಕನವೆರೆ ಅಟ್ಟನೆ ನಡಪುಂಡು. ಎಡ್ಡೆ ಏಳ್ಯ ಗಳಿಗೆಡ್ ಬನ್ನಾರೆರ್ ಪೋದು ಆರ್ನ ಪಿರವುಡೆ ಜನಮಾನಿಲು ಪೋಯೆರ್. ಮಾಮಲ್ಲ ಮಲೆಕ್ಕಾಡ್ ಕತ್ತಲೆ ಕಾನಾವು. ಮಿತ್ತ ಮಲೆಕ್ ಬತ್ತಿ ಎತ್ತ್ನಗ ಬಾರಿ ಪಿರಾಕ್ದ ಪೆಜತ್ತ ಮರ ತೋಜುಂಡು. ಬನ್ನಾರೆರ್ ಉಂತು ತೂಯೆರ್. ಅವೆತ ಕೊಡಿಟ್ ದಾದನ ಅಜನೆ ಗೆಜ್ಜೆ ಶಬ್ದ. ಬನ್ನಾರೆರ್ಗ್ ಬಾರಿ ಖುಷಿಯಾಂಡ್. ಅಡ್ಡ ಬೂರ್ದು ಅರಿಕೆ ಮಲ್ತೊನುವೆರ್. ಪೂ ಪಿಂಗಾರ ಮೂಜಿ ಕನ್ನ ಪಲ ಮುಗುಡುಲ್ಲ ತಾರೈಡ್ ಮಲೆಜುಮಾದಿನ್ ಜಮಿತೆರ್. ತಾರಾಯಿಡ್ ದೈವನ್ ಪತ್ತೊಂದು ಗಡುಪಾಡಿ ಜಾಗೆಡ್ ಪೂ ಪಿಂಗಾರ ಪಾಡ್ದ್ ಮಲೆಜುಮಾದಿನ್ ಬೂಡುಗು ಕನತ್ದ್ ಪೊಸ ಮಾಡೊಡು ಪೊಸ ಮನೆ ಮಂಚಾವುಡು ನೆಲೆ ಮಲ್ತೆರ್. ಪೊರ್ಲುದ ನೇಮ ಕೊರಿಯೆರ್. ನೇಮೊಡು ಮಲೆಜುಮಾದಿಡ ಬನ್ನಾರೆರ್ ಕೈದುಂಬು ಒಡ್ಡುದು ಆಲಿಬಾಲಿ ನಾಯಕೆರ್ ಮಲ್ತಿನ ಅಪಮಾನನ್ ಬೇಜಾರ್ಡ್ ಪಂಡೆರ್. ಬನ್ನಾರೆರೆ ಈರ್ ಕಡೆಕಣ್ಣಡ್ ಕೊಡಿ ದುಕ್ಕದೆಪ್ಪಡೆ. ಕಂಡೊಡು ಏರ್ ಪೋಪೆ ಪುನಿಟ್ ಏರ್ ಪೋಪೆ ಪಂದ್ ಕಂಡೊನು ಏರ್ ದಂಟುವೆ ಚೆಂಡುನು ಏರ್ ದಂಟುವೆ ಪಂದ್ ಯಾನ್ ಮಾಯೊಡೆ ತೆರಿಯೊನುವೆ ಪಂದ್ ಅಭಯ ಕೊರಿಯಲ್ ಮಲೆಜುಮಾದಿ. ಆನಿ ಅಂಗಾರೆ ನಡಿ ಇರ್ಲ್ಗ್ ಬನ್ನಾರೆರ್ನ ದುತ್ತೈತೊಡು ಮಲೆಜುಮಾದಿ ಗುಡ್ಡೆದ ಆಲಿಬಾಲಿ ನಾಯ್ಕೆರೆ ಜಾಲ್ಡ್ ಉಂತುದು ನಾಯ್ಕೆರೆನ್ ಲೆಪ್ಪುಂಡು. ಪಿದಯಿ ಪೆದ್ಮೆದಿ ಕೊಟ್ಟೆಡ್ ಜೈದಿನ ಬಾಲೆಮಾನಿಗ್ ಕೇನುಂಡು. ಆಲ್ ಲಕ್ಕ್ದ್ ಏರ್ ಲೆಪ್ಪುನು ಪಂದ್ ತಟ್ಟಿದ ಮದೆನ್ ಒಂದಾದ್ ತೂನಗ ಬನ್ನಾರೆರ್ ತರೆಕೊಂಜಿ ಮುಂಡಾಸ್, ಎಡತ್ತ ಕೈಟ್ ಒಟ್ಟೆ ಕೋರಿ ಬಲತ್ತ ಕೈಟ್ ಬಂಟ ಕೋರಿ ಪತೊಂದು ಉಂತುದೆರ್. ಬಾಲೆಮಾನಿ ದಾನೆ ಈರ್ ಬತ್ತರಂದ್ ಕೇನ್ನೆಕ್ ಯಾನ್ ವೇಣೂರುಡು ಮಟ್ಟಾರದ ಕೋರಿ ಕಟ್ಟಗ್ ಪೋದಿತ್ತೆ. ಬನ್ನಗ ನಡೀರಾಂಡ್. ಇನಿ ಅಮಾಸೆಲ. ಚೂರ್ಲ ತಾದಿ ತೋಜುಜಿ. ಚೂರು ಮಡಲ್ದ ತೂಟೆ ಮಲ್ತ್ ಕೊರುವನಾಂದ್ ಕೇನುವೆರ್. ಅವೆಕಾಲ್ ಜಾಲ್ಡೆ ಉಂಡು ಕಟೊಲ್ನೆ ಪನ್ಪಲು. ನನ ತೂಟೆಕ್ ಪೊತ್ತಾವೆರೆ ತೂ ಕೊರ್ಪನಾಂದ್ ಕೇನ್ನೆಕ್ ಜಗಲ್ಡುಂತುದು ಪೊನ್ನೆದೆನ್ನೆದ ತುಡರ್ ತೋಜಾಯಲು. ಉಲಾಯಿಡ್ದ್ ತೂಕೊರ್ಂಡ ನಿನ್ನ ತಮ್ಮಲೆನ ಇಲ್ಲದ ಲಕ್ಷಣ ಪೋಪುಂಡು, ಪಿದೈ ಬತ್ತುದು ಕೊರು ಇಂದ್ ಪನ್ಪಲು. ಮಲೆಜುಮಾದಿನ ಮಾಯದ ಮದಿಪು ತೆರಿಯಂದಿನ ಬಾಲೆಮಾನಿ ಜಾಲ್ ಜಪ್ಪುವಲು. ಜುಮಾದಿ ತನ್ನ ಕಾರ್ನಿಕಡ್ ಅಲ್ಪನೆ ಮಾಯ ಮಲ್ಪುಂಡು. ದುಕ್ಕಿದ್ ಪನ್ಪಲ್ ಬಾಲೆಮಾನಿ, ಓ ಮಾಯಗಾರ, ಎನ್ನ ತಮ್ಮಲೆನ ತಪ್ಪುಗು ಎಂಕ್ ಶಿಕ್ಷೆ ಕೊರಿಯ ಮಲ್ಲೆತ್ತ್, ಎನ್ನ ಪೊರುಬಾಲೆ ಕುಮಾರೆ ಉಲ್ಲೆ, ಆಯನ್ಲ ಲೆತ್ತೊನು ಪನ್ಪಲ್. ಅಂಚೆನೆ ಬಾಲೆನ್ಲ ಕಂಡಿಡ್ದ್ ಕೈಪಾರ್ದ್ ಒಯ್ತ್ಂಡ್ ಜುಮಾದಿ. ಅಪಗ ಬಾಲೆ ಜೋರು ಬುಲಿಪುನ ಕೇಂದ್ ಇಲ್ಲದಕುಲು ಲಕ್ಕಿಯೆರ್. ಬಾಲೆಮಾನಿ ಬೊಕ್ಕ ತೊಟ್ಟಿಲ್ಡಿತ್ತಿನ ಬಾಲೆ ತೋಜುಜಿಂದ್ ನಾಡುವೆರ್. ಅಪಗ ಬಾಲೆಮಾನಿ ಮಾಮನ್ನ ಒಂಜಿ ತಿರಿ ಬೊಂಡಗಾದ್ ಎನನ್ಲ ಎನ್ನ ಬಾಲೆನ್ಲ ಮಲೆಜುಮಾದಿಗ್ ಬಲಿ ಕೊರಿಯರತೆ ಪಂದ್ ದುಕ್ಕಿತುದು ಪನ್ಪಲ್. ನಾಯ್ಕೆರೆಗ್ ಸಾರ ತೆಡಿಲ್ ಒರಾನೆ ಹಾಕಲೆ ಕಾಂಡ್. ಮನದಾನಿಯೇ ನಾಯ್ಕೆರ್ ಕೈಲ್ ಕೈಲ್ ಬೊಂಡ ರಾಶಿ ರಾಶಿ ತಿರಿಕೊನೊದು ಪಾಂಗಾಲ ಬೂಡುದು ರಾಶಿ ಪಾಡ್ಯೆರ್. ತಪ್ಪು ನಟ್ಟೊಂಡೆರ್. ಆಂಡ ಬಾಲೆಮಾನಿ ಪಿರ ಬತ್ತಿಜೊಲು. ಬಾಲೆಮಾನಿ ಕಾಯ ಬುಡ್ದು ಮಾಯ ಆದ್ ಜುಮಾದಿನ ಸೇರಿಗೆಡಾಂಡಲ ಅಲೆನ ಪಗೆತ್ತ ಪುಗೆ ಗುಮಲೊಂದೇ ಇಪ್ಪುಂಡು. ಪಾಂಗಾಲ ಬನ್ನಾರೆರ್ ಮಲ್ತಿನೆಕ್ ಪಗೆ ಬೂಟೊಡೆ ಆರ್ಲ ಮಾಮನ್ನಲ ಲೆಕ್ಕ ಕೊರಗುದು ಸೈಯೊಡುಂದು ಕಾತೊಂದು ಉಪ್ಪುವಲ್. ಬನ್ನಾರೆರೆ ಅರ್ತಿ ಬಿರ್ತಿದ ಮರ್ಮಾಲ್ ಬಾಲೆ ದುಗ್ಗಮ. ಕಂಡನಿಲ್ಲಡ್ ಸಂತಸೊಡು ಸಂಸಾರ ಮಲ್ಪುನಗ ಬಾಲೆಮಾನಿ ಅಡೆಪೋದು ಅಲೆಗ್ ಮಂಕ್ ಮರ್ಲ್ ಮಲ್ತ್ದ್ ಪಾಂಗಾಲ ಬೂಡುಡುಪ್ಪಿನ ತಮ್ಮಲೆನಡೆ ಪೋಡೆಂದ್ ಪಂದ್ ಚದಿ ಕಟ್ಟುಲೆಕ ಮಲ್ತಲ್. ಅಂಚೆನೆ ಅಕುಲು ಕಡಪುಡ್ದು ಕೊರಿಯೆರ್. ಬರ್ಪಿ ಸಾದಿಡೆನೆ ಬಾಲೆಮಾನಿ ಮೈಲೆ ಕುಂಟು ತುತ್ತುದು ಕುಲ್ಲುದಿಪ್ಪುವಲ್. ದುಗ್ಗಮ ಬಾಲೆಮಾನಿನ್ ತೂದು ಈ ಏರ್ ದಾನೆ ಕುಲ್ಲುದಾಂದ್ ಕೇನ್ನಗ ಯಾನ್ ಪಾಂಗಾಲ ಬೂಡುಗು ಪೋದಿತ್ತೆ, ಯಾನ್ ನಲ್ಪ ದಿನತ ಪೆದ್ಮೆದಿ, ಪೆದ್ದಿನಾಮೆ ಶುದ್ಧ ಆವೆರೆ ದೇವೆರೆ ತಲಕ್ಕೊಗು ಪೋಂದುಲ್ಲೆ, ಅಂಚ ನಿನ್ನ ತಮ್ಮಲೆಡ ಪದ್ದೆಯಿ ಬಂಗಾರ್ ತುತ್ತೆರೆ ಸೀರೆ ಕೇನೆಕ್ ಸಾದಿಡ್ ಮರ್ಮಲ್ ಬರ್ಪಲ್ ಅಲೆಡ ಕೇಂದ್ ದೆತ್ತೊನೋ ಪಂಡೆರ್ಂದ್ ಪನ್ಪಲ್. ತಮ್ಮಲೆ ಪಂಡಿ ಪಾತೆರಗ್ ತಪ್ಪುನಲತ್ತ್ ದುಗ್ಗಮ. ಪದ್ದೆಯಿ ಬಂಗಾರ್ ಸೀರೆ ದೆತ್ತುದು ಬಾಲೆಮಾನಿಗ್ ಕೊರಿಯಲ್. ಮೈಲೆ ಕುಂಟು ತುತ್ತುದು ದುಗ್ಗಮ ಬೂಡುಗು ಪೋಪಲ್. ಬೂಡುಡು ಬನ್ನಾರೆರ್ ಮೊಲೆನ್ ತೂದು ದಾದ ಉಂದು ಇಚಿತ್ರ ಎನ್ನಿದ್ ನಿನ್ನ ಈ ಸುರ್ಪನ್ ಪತೊಂದು ಆನೆ ಬಾಕಿಲೆಡ್ ಬರಡ ಕುರುಬಾಕಿಲೆಡೆ ಬಲ ಅಂದ್ ಪನ್ಪೆರ್. ತರೆಕಂತ ಪಾರ್ದ್ ಕುರುಬಾಕಿಲ್ಡೆ ಪೊಗ್ಗಿಯಲ್. ಉಲಯಿ ಪೊಗ್ಗೊಡಾಂಡ ಮಿತ್ತಡ್ಯ ಮಂಡೆಗ್ ತಾಂಟ್ದ್ ತಿರ್ತಡ್ಯ ದಂಟ್ದ್ ಕಂಕನೆ ಬೂರ್ದು ನೆತ್ತೆರ್ ಕಕ್ಕ್ದ್ ಕಾಯ ಬೂರ್ದು ಕೈಲಾಸ ಸೇರೊಂಡಲ್. ದುಗ್ಗಮನ ಸಾವುದ ಗಂಜಿ ಉಂಡಿನ ಬನ್ನಾರೆರ್ ಎತೆ ಪತ್ತೊಂದು ನಿದ್ರೆ ಜಾರೆರಾನಗ ಬಾಲೆಮಾನಿ ನಿಜ ರೂಪಾದ್ ತೋಜಿಬಲ್. ಬನ್ನಾರೆರೆ ಒಂಜಿ ತಿರಿ ಬೊಂಡಗ್ ಎನನ್ಲಾ ಎನ್ನ ಬಾಲೆನ್ಲಾ ದೈವಗ್ ಬಲಿ ಕೊರಿಯರ್. ಎನ್ನ ತಮ್ಮಲೆ ತನ್ನ ಸಂಸಾರಗ್ ಬತ್ತಿನ ಸಂಕಟೊಗು ಅರೆ ಉಡಲ್ ಪೊತ್ತೊಂದುಂಡು. ಅರೆನ ಉಡಲ್ದ ತೂ ತೆಕ್ಕೊಡುಂದಾಂಡ ಇರೆನ ಉಡಲ್ ಪೊತ್ತುನ ತೂವೊಡಾಂಡ್. ಸಂತೋಸ ಆಂಡ್ ಬನ್ನಾರೆರೆ ಅಂದ್ ಪಂದ್ ಮಾಯ ಆಪೊಲು. ಕುಲದೈವ ಜುಮಾದಿರ್ದ್ ಮಾಯ ಸೇರಿನ ಬಾಲೆಮಾನಿ ಕಾಯ ಬುಡ್ದು ಮಾಯ ಆಯಿನ ಬಾಲೆಮಾನಿ ಮಾಯಂದಾಳುಂದು ಪುರಪ್ಪು ಪಡೆಯೊಳು. ತುಳುನಾಡುದ ಸತ್ಯದ ಮಣ್ಣುಡು ಪುಟ್ಟುದು ಸತ್ಯಗು ಬೋಡಾದ್ ಜೀವ ಕೊರಿನ ತುಳುನಾಡ್ದ ವೀರೆರ್ ಶೂರೆರ್ ಆಯಿನ ಕೋಟಿ ಚೆನ್ನಯೆರ್ ಕಾಯ ಬುಡ್ದು ಮಾಯ ಆದ್ ಮಲೆಜುಮಾದಿನ ಸೇರಿಗೆಡ್ ಮಾಯ ಆಯಿನ ಬಾಲೆಮಾನಿನ್ ಅಕ್ಲೆನ ಸೇರಿಗೆಡ್ ಮಲ್ತೊಂದು ಅಲೆನ್ ಒಪ್ಪ ಪುಟ್ಟಿನ ತಂಗಡಿ ಲೆಕ್ಕ ತೂವೊಂದು ಬೈದೆರ್ಲೆನ ಗರಡಿಡ್ ಅಲೆಗ್ಲ ಸ್ಥಾನಮಾನ ಕೊರ್ಪೆರ್. ತುಳುನಾಡುದ ಗರಡಿಲೆಡ್ ನೆಲೆಯಾಯಿನ ಬಾಲೆಮಾನಿ ಮಾಯಂದಾಳುಂದು ಪುರಪ್ಪು ದೆತ್ತೊಂದು ನಂಬಿನಕ್ಲೆಗ್ ಇಂಬು ನಮ್ಮಂದಿನಕ್ಲೆಗ್ ಅಂಬು ಕೊರ್ಪಿನ ಸತ್ಯೊಂದು ಪಂದ್ ಪೊನ್ನ ಸಂಸಾರಗ್ ಬೊಲ್ಪು ಆದ್ ಕಾತೊಂದುಲ್ಲಲ್.